Hi ಬಂದಲೆ ಮಾತೆರೆಗಳ ತುಳುವನಾಡು ಚಾನಲ್ಗೆ ಸ್ವಾಗತ. ಇನಿ ಕಾಂಡೆ ಬೇವು ಸೊಪ್ಪು ದೆತ್ತೊಂದುಲ್ಲೆ, ಒಂಚೂರು ಬೇವು ಸೊಪ್ಪು ಓಡೊಂದು ನಮ್ಮ ಅವು ಬೇವು ಸೊಪ್ಪುದ ಮರನ್ ತೊಯ್ಪದಿತ್ತ ತಾನು ಇತ್ತೆ ಪೊರ್ಲಾತನು ಪಂಡ ತುಂಬ ಕುಂಬುಡದ ಪೂರ ಪೂರು ಪೋದು ಇಡೀ ಸೈತಿ. ಓ ಆ ಪುಚ್ಚೆ ಮೊಬೈಲ್ ಮೂಕುದು ಬಂದು ದಾಲ ಆತುಜಿ ಪುಣ್ಯ. ಬೊಕ್ಕ ಮೂಲು ನಮ್ಮ ಶುಂಠಿ ಉಂಡು. ಇಲ್ಲಿ ಪಂಡ ಎಗ್ ಬಿರಿಯಾನಿ ಮಲ್ಪುಗ ಇತ್ತೆ ಶುಂಠಿ ಒಡಿತ್ತುಂಡು. ಶುಂಠಿ ಇತ್ತಿಜಿ ಕನಾರ ಬಂದಿತ್ತು ನಾವು ಮರತ್ತುಂಡು ತೋಜುಂಡು ಅಂಚ. ಬೊಕ್ಕ ನಮ್ಮ ನಡ್ತಿನೇ ಇತ್ತುಂಡು. ನಾನೊಂಜಿ ಎಲ್ಲಿಯ ಅಂಗಡಿಡ್ದು ಕನತ್ತಿನೇನು ಮುಲ್ಪ ಪೊಕ್ಕಡೆ ಒಂತೆ ಒಕ್ಕುದು ಪಾಡ್ದು ಪಂಡ ಕತ್ತಿಡೆ ಒಕ್ಕುದು ದಾಲ ಮಲ್ಲ ಗುಪ್ಪೆ ದಾಲ ಮಲ್ದಿಜಿ ಅಂಚನೆ ನಡ್ತುಂಡು. ತುಲಿಯ ಬಾರಿ ಶೋಕು ಬೈದುಂಡು. ಪಂಡ ಒಂದು ಬರ್ಸ ಇತ್ತನತೆ ಅಂಚ ಅಂತೆ ಬರ್ಸಗುಲ ಶೋಕು ತೆಗಿರ್ದುಂಡು. ನಮ್ಮ ಅಲ್ಪಲ ಶುಂಠಿ ಮಲ್ಪೊಲಿ, ನಮ್ಮ ಏತಲ ಶುಂಠಿ ಮಲ್ಪೊಲಿ. ಪಂಡ ಅವಿನ ಮಾತ್ರ ಗುಪ್ಪೆಡ್ ನಡುಡು ನಮ್ಮೊಂದು ಇತ್ತೆ ಒಟ್ಟಾರೆ ನಡ್ತಿನತ್ತ ಆಂಡಲ ಆತುಂಡು ಬಾರಿ ಶೋಕು ಬೈದು. ಒಂಜಿ ರಡ್ಡ್ ಕಡೆಟ್ ಯಾನ್ ಅಂಚನೆ ಪೊಕ್ಕಡೆ ಊರ್ದು ಬುಡ್ದಿತ್ತೆ ತನ್ನ ಒಂಜಿ ಗುಪ್ಪೆದ ಲೆಕ್ಕ ಮಲ್ತುಂಡ ಐಟ್ ಬಾರಿ ಪೊರ್ಲು. ನಮ್ಮ ಏಪಲ ಕಂಡೆ ಆಪುನಿ ಉಂಡತ್ತೆ ಒಂಥರ ಗುಪ್ಪೆ ಮಲ್ತುದು ನಡುಡು. ಗುಪ್ಪೆ ಮಲ್ತುಂಡ ಬೊಕ್ಕ ಅವಿನ ಪೊರಿಪುಂಡತ್ತ ನಮ್ಮ ಕೈಟ್ ಇಂಚ ಕೆರೆಂಗಿನ ಒಯ್ತಿ ಲೆಕ್ಕನೆ ಅವೆಲ್ಲ ಪೊರಿಪುಂಡು. ಅಪಗ ನಂಕ್ ಕಂಡೆಲು ಮಸ್ತ್ ಕೈಟೇ ಬರ್ಪುಂಡು. ಉಂದೊತ್ತಲೆ ಐತ ಇರೆಲ ಬಾರಿ ಪರಿಮಳ ಮಾತ್ರ ನಂಗೆ ಗೊತ್ತಾಪುಂಡು. ಕೆಲವು ಇಂಚ ಕಾಟದ ಇಲ್ಲ ಇಪ್ಪುಂಡು ಆಂಡ ಅವೆತ ಪರಿಮಳದನ ಗೊತ್ತಾಪುಂಡು. ಒಕ್ಕುದು ಅನ್ನೋದಲ್ಲಿ ಇತ್ತು ತಿಕ್ಕುಂಡು. ಒಂಜಿ ದೈಟೇ ಆತೀನಿ ಒಂಜಿ ಉದ್ದದ ಒಂದು ತಿಕ್ಕುದು, ಒಂಜಿ 100 ತಿಕ್ಕು ಭಾಷೆ. ನಂಗೆ ಅಂಗಡಿ ಹಿಡ್ದು ತೊಂದರೆ ಹಿಡ್ದು ನಮ್ಮ ಇಲ್ಲಡೆ ಮಲ್ಪೊಲಿ. ಉಂದೊತ್ತಲೆ ಈತ್ ಉದ್ದದ ತಿಕ್ಕುಂಡು, ತೊಂದರೆ ಇಂದು ಮಸ್ತ್ ದಿನಕ್ಕೆ ಬರ್ಪುಂಡು. ನಂಗೆ ಅಲ್ಪ ಶುಂಠಿದೆಲ್ಲ ಜಾಸ್ತಿ ಪಾಡು ಜಾಸ್ತಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೆಟ್ಟೆ ಮಲ್ಪೊಲಿ ನಮ್ಮ ಐತ ಚೋಲಿ ಪೂರ ದೆತ್ತದು ಬೊಕ್ಕ ಬೆಳ್ಳುಳ್ಳಿನ ಪಾಡ್ದು ಗುದ್ದನಾಂಡ್ ಇಜಿಂಡ ಮಿಕ್ಸಿಡ್ ಬಂಡಲ ಉಂದೆ ಅವೇನು. ಬೊಕ್ಕ ಯಾನ್ ಅಡಿಗೆ ನಡೊಂದಿಲ್ಲ ಐತ ನೆನ್ನೆ ತಪ್ಪು ಪೂರ ದೆತ್ತದು ಒಂಚೂರು ಕಟ್ ಮಲ್ತದು ಅಡಿಗೆ ನಡ್ಪುಂಡು. ಪಂಡ ಅವು ಅವೇನೇ ದಾಯಿ ಬೊಡ್ಚಿಂದು ಬೊಕ್ಕ ಅಡಿಗೆ ಬರ್ಸದ ನೀರ್ದು ಬೊಕ್ಕ ತೆಗ್ಗುರುಂಡು. ಯಾನ್ ಕತ್ತಿಡೆ ಇತ್ತೆ ಇತ್ತಲ್ಲ ಅಂಚನೆ ಮಲ್ತದು ಬಂದು ನಡ್ತೊಂದುಲ್ಲೆ ತುಲಿ. ಐತ ಮಿತ್ತದೇನು ಪೂರ ಇದೆ ಕೂಡ ಐತ ಮಿತ್ತದೇನ ಕೂಡ ಅವರ ನಡ್ಕಂದುಲ್ಲೆ ಬಲೆ ನಡ್ಪುನೆ ತೋಜಾವೆ ಎಂಕ್ಲೆ. ಇತ್ತೆಲ್ಲ ಯಾನವೇನು ಕತ್ತಿಡೆಂದು ಮಲ್ತೊಂದುಲ್ಲ ಏನು ಪಂಡ ಅವು ಆತ ನಡ್ದು ಬುಂಡ ಯಾವ ಉಂಟಲ್ಲ ಮಲ್ಲ ನೋಡುದು ಇಜ್ಜಿ. ಪಂಡ ಅದೆಲ್ಲ ನಮ್ಮ ಕಮರ್ಷಿಯಲ್ ಪರ್ಪಸ್ ಅತ್ತ ನಮ್ಮ ಖಾಲಿ ಇಲ್ಲದ ನಿಕ್ ಮಾತ್ರ ಆತಿಗೆ ಯಾವ ಉಂಡು ಅಂಚೆ ನಡ್ದು ಬುಂಡ. ನಾನು ನಡ್ದು ಒಂಚೂರು ಉಲ್ಟಾತಂಡು ಪಂಡ ವಂಚಿ ತಿರುಗದಿತ್ತಂಡು. ಓಕೆ, ತೊಂದರೆ ಹೆಚ್ಚಿ ಅವಲೇ ನಡೆದು ಬಿಡುತ್ತೆ. ನಾನು ಇಂಚ ತುಲಿ ಬೊಕ್ಕೊಂಜಿ ನೆಟ್ಟೆ ಬೊಕ್ಕಲು ಅಂತೆ ದೈ ಬೇತೆ ನಡೆದಿತ್ತ ಅವು ಐಟ್ಲ ಆದುಪ್ಪು ಆಂಡ ಅವಿನ ಕೊಡ್ತೀವಿ ದೆತ್ತೆ ಇಂದು ಇಂಚಿ ನಡ್ತೀನಿ ತುಲೆ ಬೇತೇನೆ ಒಂದು ಬೊಕ್ಕೊಂತೆ ದೈ ಇತ್ತಿ ನಾವು ಮತ್ತು ದೈ ಆತನು ತೊಂದರೆ ಹೆಚ್ಚಿ. ನಮ್ಮ ಇಲ್ಲದ ಖರ್ಚಿಗೆ ಅವು ಅವು ನಮ್ಮ ಇಲ್ಲದ ಪಿರಾವಡು ಈ ನೆಟ್ಟಲ್ಲಿ ನಡ್ರೆ ಆಪುಂಡು. ಚಟ್ಟಿಲಿ ಎಲ್ಲ ನಡೋಲಿ ನಿಕಲ್ಡ ಚಟ್ಟಿ ಇತ್ತನೆ ಚಟ್ಟಿ ನಡೋಲಿ ಮಣ್ಣು ಪಾಡ್ದು ಮಲ್ತುನಾಡು ಅವಿನ ದೆಕ್ಕೊಂದುಲ್ಲ ಅನಿತ್ತೆ ದೆಕ್ಕದ ನಮ್ಮ ಚೋಲಿ ದೆತ್ತು ಮುರೊಂದು ಮಲ್ತುನಾಡು ಚೋಕುಂಡು ತುಲೆ. ಒಂಜಿ 100 ಗ್ರಾಮ್ ಉಪ್ಪು ತುಲೆ. ಅವು ಎಗ್ ಬಿರಿಯಾನಿ ಮಲ್ಪೆರೆ ಬಡಿತ್ತಂದು ಐಕ್ ಒಂತೆ ಪತ ಹಾಕ್ತೀನಿ. ಅರ್ಜೆಂಟ್ಗೆ ನಮ್ಮ ಇಂಚನೆ ಮಲ್ತದ್ದು ಬೊಕ್ಕ ಕೂಡ ಅಂಚನೆ ನಡೆದು ಬಿಡೋಲಿ ದಾಲ ತೊಂದರೆ ದಾಲ ಆಪುಜಿ. ಶುಂಠಿನ ನಲ್ತೊಂದು ಬರ್ತೀನಿ. ಬೊಕ್ಕ ಐಟೆ ಅವಲೆ ನಡೆದು ಬುಂಡಂಡು ಈ ಮರಿಯಲ್ಲ ಒಂತೆ ನೀರು ಮೈತೊಂದು ಆಪುಂಡು ಏತಲ ಆಪುಂಡು. ಉಂದು ತುಲೆ ನಮ್ಮ ಇಲ್ಲದ ಎದುರ್ದ ಅವಳು ದೈಕುಲು ಇತ್ತಂಡು ತಮ್ಮನೆ ಕ್ಲೀನ್ ಮಲ್ತೊಂದುಲ್ಲೇರು ಪಂಡೆ ಪೂರ ಆದಿತ್ತಿಜಿ ಮುಲ್ಪ ಕ್ಲೀನ್ ಮಲ್ತೊಂದುಲ್ಲೇರು. ಆಂಡ ಇತ್ತೆ ಆತನ ಮಾತ್ರ ಫುಲ್ಲು ಆಯ್ತ ನೆತ್ತ ಪಜಿರ್ಲೇನೆ ಪೂರ ಐತ ಮುದ್ದೆಲು ಪಾಡ್ನು ಯಾನ್ ಮರ ನೀರ ತೊಯ್ಪದಿತ್ತೆ ನೇನು. ಪಂಡ ಪೂರ ಇತ್ತೆ ಕ್ಲೀನಿಂಗ್ ಮಲ್ತೊಂದುಲ್ಲ ಇನ್ನು ಒಂತೆ ಕ್ಲೀನಿಂಗ್ ಆತಿಜಿ. ದುಂಬು ಪೂರ ನೆಟ್ ಗ್ರಾಸ್ ಕಟ್ಟಡ್ ಒಂತೆ ಮಲ್ಪದಿತ್ತ. ಬೊಕ್ಕ ಒಂತೆ ಮುಕ್ಲೆ ಬೇಲೆ ಬೋರ್ಡ್ ಒಂತೆ ದೀದಿತ್ತು ಎದುರ್ದ ಪೂರ ಏನು ಮಲ್ಪದಿಜ್ಜಿ. ಬೊಕ್ಕ ಗ್ರಾಸ್ ಕಟ್ಟಡ್ ಲಾಸ್ ಆಪುಂಡು ಮಸ್ತ್. ಎಂಚ ಪಂಡ ಈ ಪೈಪುಲು ಪೂರ ಪೋಪುಂಡು. ಪಂಡ ಪೊಸಬೇರು ಬತ್ತೆರ್ ಅಕ್ಲೆ ಪೈಪ್ ಒಯ್ಟ್ ಒಯ್ಟ್ ಉಂಡು ಗೊತ್ತಾಪುಜಿ. ಪಜಿರ್ಲ ಮಸ್ತ್ ಇತ್ತಂಡ ಗೊತ್ತೇ ಆಪುಜಿ. ಅಂಚ ಕೂಡ ನಮ್ಮ ಪೈಪುಗಳ ಖರ್ಚು ಮಲ್ಪೊಡಾಪುಂಡು, ಅವುಲನ್ನು ಮಲ್ಪೊಡಾಪುಂಡು. ಅಂಚ ಇತ್ತೆ ಕೈಟ ನಮಕ್ಲೆ ಗೊತ್ತುಪುಂಡು ಅತ್ತೆ ಓಲೋಲು ಪೈಪ್ ಪೋಪುಂಡು ತೂವೊಂದು ಫೈರ್ ಆಪುಂಡು. ಉಂದು ನಮ್ಮಂದಿ ಬೋರು ಎಂಚ ಕ್ಲೀನ್ ಮಲ್ದೇರ್ಂದು ಒಂಚ ತೂವೊಂದು ಬರ್ಕವಲೆ. ಫೈನಲಿ ಇಂಚಾಂಡದಲ್ಲಿ ತೋಟ ಮಸ್ತ್ ಬಲ್ಲೆ ಪೂರ ಇತ್ತನೆ ತೈಡೆಟ್ ತುಂಪುರ ಗ್ರಾಸ್ ಕಟ್ ಹಿಡ್ದಿತ್ತು ಇತ್ತನೆ ಅಂಡ ಇತ್ತೆ ಕೈಟೆ ದೆಪ್ಪಾಯಿನಿ 2-3 ವರ್ಷ ಬನ್ನ ಕೂಡ ಅಂಚನೆ ಆಪುಂಡು ಅಂಡ ಹೊರಕ್ಕು ಕ್ಲೀನ್ ಆಪುಂಡು ಬೊಕ್ಕ ಐಕೊಂಜಿ ಅಡಿಕೆ ಅಂತ ಬರೋ ತಪ್ಪು ದಿಕ್ಕಿಲೆಕಲ ಆಪುಂಡತ್ತೆ ಪಜ್ಜಿರು ಪೂರ ಒಂಥರ ಗೊಬ್ಬರದ ಲೆಕ್ಕ ಅವು ಬಾರೆಲ್ಲ ಮಗರ್ದುಂಡು ಪಂಡ ಮಣ್ಣು ಅಂತ ಕಮ್ಮಿ ಆಂಡಲ ಆಪುಂಡು ಬೊಕ್ಕ ದುನ್ನ ಜಾಸ್ತಿ ಆಂಡ ದಪ್ಪ ತೋರಾದ ಗಾಳಿ ಬನ್ನ ಬೂರುಂಡು ಮಸ್ತ್ ತಿನ್ನೇನು ಪೂರ ಅಂತ ಇಟ್ಟು ಕಟ್ಟು ಮಲ್ತ ಇಕ್ಕಿ ಪಾಡ್ನು ಅಪಂಡ ಐಕ್ ಕುರ್ಲೆ ಎತ್ತಲ ಬರ್ಪುಂಡತ್ತೆ. ಈ ಮುಳ್ಳು ಕಂಡಾಬಟ್ಟೆ ಅವು ಕೈಕ್ಕೆ ಬತ್ತುನು ಅಂಚ ಅವೇನು ಪೂರ ಅವು ತೋಟದ ನೆತ್ತೊಲ ಕಮ್ಮಿ ಆಂಡಲ ಈ ಮೇಟು ಪೂರ ಮಸ್ತ್ ಉಂಡತೆ ನೆಂದೇ ಇಜ್ಜಿ ಇಂಚಿದ ಪೂರ ಬಿಡ್ತು ನೆಟ್ಟದಲ್ಲ ಇಜ್ಜತಿ ಕಾಡತ್ತು ಇಟ್ಟಂತದ್ದು ಎತ್ತೇನತಿ. ಮುಲ್ಪತ್ತುಲ್ಲೆ ಪೊಂಬೆ ಒಂದು ಎರೆಗಾಲ ನೆನಪುಂಡ ಎಲ್ಲಿ ಎಡಪನ ನೆತ್ತ ಉಲಾಯ್ದ ಪೂತ ಉಲಾಯ್ಡ್ ಚೀಪೆಪ್ಪುಂಡು ಮಸ್ತ್ ಎಂಕ್ಲು ಪೂರ ಎಲ್ಲಿ ಎಪ್ಪನ ಪೂರ ತಿಂದತ್ತಿತ್ತದ ಜೋಕ್ಲಿ ಪೂರ ದಾಲ ಗೊತ್ತು ಪಂದು ಪೂರ ಪಂಡ ತೋಟ ಪೂರ ಪೋಪಿನಾನಿ ಬಾರಿ ಕಡಿಮೆ ಐತೆ ಎಂಕ್ಲು ಪೂರ ದುಂಬ ನನ್ನ ಪೂರ ಬಾರೆ ಗೀರೆ ಪೂರ ಒಂದು ಗೊತ್ತಿತ್ತಿ ನಾನು ಅವೇನು ಚೀಪೆ ತಿಂದರೆ ಭಾರಿ ಶೋಕ ಆಪುಂಡು ಭಾರಿ ಚೀಪೆ ಉಪ್ಪುಂಡು ಆಯ್ತು. ಬಹುಶಃ ಈ ಜೇನು ಹುಳುಕುಲು ಪೂರ ಅವೇನೆ ತಿನ್ಪುಂಡು ಪರ್ದು ಬರ್ಪುಂಡು ತೋಜುಂಡು ಭಾರಿ ಚೀಪೆ ಎರಂಡ ಎರೆಗಲ್ಲ ನೆನಪುಂಡು ಅಂದೆ ಮಲ್ತ ಕಮೆಂಟೆಡ್ ಮಲ್ಲೆ ಪಂಡ ಹಳ್ಳಿ ತಕ್ಲಂಡ ಒಂಚೂರು ಗೊತ್ತುಪುಂಡು ಕೆಲವು ಹಳ್ಳಿಡ್ ಬುಳೆನಕ್ಲೆ ಐತ ರುಚಿ ಗೊತ್ತುಪುಂಡು ಭಾರಿ ಸ್ವೀಟ್ ಆದುಪ್ಪುಂಡು ಐತ ಉಲ ಇಂಜೆಲ್ಲಿ ನೀರ್ದ ಟೈಪ್ ಉಪ್ಪುಂಡು ಭಾರಿ ಶೋಕ ಆಪುಂಡು ಎರೆಲ್ಲ ತಿಂದಿದ್ದ ಜನ ನನ್ನ ಊರುಡು ಪೋಂಡ ಪೋಯಾರಂಡ ಐತ ಒಂಜಿ ನಿನ್ ತೂದು ಪನ್ಲೆ. ನೆಕ್ಸ್ಟ್ ಒಂದು ಎಂಕಲ್ನ ಒಂಜಿ ಕಾಯಿ ಮುಂಚದ ದೈ ಸಾಧಾರಣ ಒಂಜಿ ಕಾಯಿ ಮುಂಚೆ ಆತನು ಮಸ್ತ್ ಮಲ್ಲ ಮಲ್ಲ ಕಾಯಿ ಮುಂಚೆದುಲ್ಲೆ ಏತ ಆತನ ಒಂದು ಇಚ್ಚೆ ಇಟ್ಟು ಮಸ್ತ್ ಆತನು ಗೊತ್ತೇ ಒಂದು ಇತ್ತು ಇಟ್ಟು ಕಾಯಿ ಮುಂಚೆ ಆತನು ನಾನು ಇಂಚ ತೂವನಗ ತೋಜಿಂಡು ಸಾಧಾರಣ ಒಂಜಿ 2 ಸರ್ತಿದ ಮಲ್ಪೊಲಿ ನಂಗೆ ಚಟ್ನಿ ಪೂರ ಆತುಂಡು ಪಂಡ ನಮ್ಗೆ ಜಾಸ್ತಿ ಖಾರ ಇಜ್ಜೆವು ಅಂಚ ಅಂತ ಜಾಸ್ತಿ ಪಾಡು ಹಾಕೊಂಡು ಹೋಗಿನಿ ಮಸ್ತ್ ಆತನು ಆತ ಇಲ್ಲಿ ದೈಟ್ ಆತ ಆತನು ನಾನು ಎನ್ನು ತಿನ್ನೆ ಇಜ್ಜಿ ಮಲ್ಲ ಮಲ್ಲ ಮುಂಚಿಲ್ಲ ಬೊಕ ಬೊಕ ಮುಂಚಿದಲ್ಲ ಮಸ್ತ್ ಇಂಜಿನ ಬಿತ್ತು ಪೂರ ಇತ್ತಂಡ ಅವು ನಂಗೆ ಖಾರ ಜಾಸ್ತಿಗೆ ನೆಟ್ ಬಹುಶಃ ಖಾರ ಜಾಸ್ತಿ ಇಂದು ಇಜ್ಜ ಒಂದು ಕುಮಟೆದ ಲೆಕ್ಕ ತೋಜುಂಡು ಮಾತ್ರ ಸಾಧಾರಣ 100 ಗ್ರಾಮ್ ಇತ್ತು ನಾನು ಜಾಸ್ತಿ ಇತ್ತು ನಂದು ತೋಜುಂಡು ಬಟ್ ಮಲ್ಲ ಮಲ್ಲ ಉಂಡು ಕಾಯಿ ಮುಂಚಿ ಮೇಲೆ ಕಾಯಿ ಮುಂಚಿ ಚಟ್ನಿಗೆ ಬರ ಭಾರಿ ಶೋಕ ಆಪುಂಡತ್ತೆ. ಕೆಲವರಿಗೆ ಕಾಯಿ ಮುಂಚಿದ ಚಟ್ನಿ ಅತಿ ಇಷ್ಟ ಆಪುಜಿ ಅಂಡ್ ಎಂಕ್ ಇಷ್ಟ ಕಾಯಿ ಮುಂಚಿದ ಚಟ್ನಿ ಭಾರಿ ಶೋಕ ಆಪುಂಡು ಸಾಧಾರಣ ಇತ್ತನು ತುಲಿ ಮಲ್ಲ ಮಲ್ಲ ಇತ್ತನು ಮಸ್ತ್ ಖುಷಿ ನಮ್ಮ ಇಲ್ಲಡೆ ಮಲ್ಪುಂಡೆ ಮನೆ ಬಿತ್ತು ಪಾಡ್ತೀನಿ ನಾವು ದೈ ನಡ್ತಿನತ್ತು ಒಂದು ತುಲೆ ಆತ್ಮೀನೊಂಜಿ ಹಠಕ್ಕೆ ಬಡದು ಕೇಕ್ ಕಟ್ ಮಲ್ತನು ಬರ್ತ್ಡೇ ಮಲ್ತಂಡಲ್ಲ ಕೋರಿ ಮೀನು ಇಂಚ ಮಾತ್ರ ಮಲ್ತೋಯ್ತೀನಿ ಕೇಕ್ ಬರ ಕಟ್ ಮಲ್ತೋಯ್ತೀನಿ ಜೋಕ್ಲಿಗೆ ಮಾತ್ರ ಕೇಕ್ ಕಟ್ ಮಲ್ತೋಯ್ತೀನಿ ಯಾನಂತೂ ಮಲ್ತದೆ ಎಪ್ಪಂದು ಹೌದಾ ತಿನ್ಯರ ಎಡ್ಡೆ ಅದನ್ನ ಅನ್ನೊಂದು ಫಸ್ಟ್ ಟೈಮ್ ನೋಡಿ ಕೇಕ್ ಪೊಕ್ಕಡೆ ಕುಸಾಲು ಜೋಕ್ಲಿದಲ್ಲ ಬೇಲೆಜ್ಜಿ ಅಂಚ ಜೋಕ್ಲು ಒಂಜಿ ಎಸ್ ಎಲ್ ಸಿ ಮುಟ್ಟ ಅಕ್ಲ್ನಲ್ಲ ಒಂಜಿ ಬರ್ತ್ಡೇ ಮಲ್ತೋಯ್ತ ಇಂಕ್ಲು ಪತ್ತ ಜೋಕ್ಲಿನ ಪೂರ ಲೆಪ್ಪಾದು ಬೊಕ್ಕ ಅವು ಎಲ್ಲ ಮಲ್ತೊಂದು ಇಜ್ಜಾಂಡ್ ಮಲ್ಲ ಐನಿಡ್ ಬೊಕ್ಕ ದಾದ ಜೋಕ್ಲಿ ಇಲ್ಲಿ ಎಪ್ಪನ ಒಂಜಿ ಬಾರಿ ಮರಲಾತೆ ಇಂದು ಇಂಕ್ಲು ಇತ್ತೆ ಪ್ರಾಯ ಐನಿಡ್ ತಕ್ಕ ಒಂಜಿ ಮರಲು ಪೊಕ್ಕಡೆ ಇತ್ತೆ ಮಾತೆರ್ಲ ಮಲ್ಪುವೆರ್ ಎಂಕುಲು ಒಂಜಿ ಮರಲು ಕಟ್ಟುನು ಮಲ್ತದಲ ಎಲ್ಲ ದೆಕ್ಕದಲ ಕಮೆಂಟ್ ಪಾಡೊಡ್ಚಿ ಪೊಕ್ಕಡೆ ಕುಸಾಲ್ಗೆ ಪಾಡ್ದಿನಿ ಅವಿ. ಬೊಕ್ಕ ಬರ್ತ್ಡೇದ ಲೆಕ್ಕಡ್ ಜೋಕ್ಲೆಗ್ ಒಂಜಿ ಸರ್ಕಸ್ ಪಿಕ್ಚರ್ ತೋಜಾಯಿನಿ ಟಿವಿಡ್ ಟಿವಿಡ್ ಬೈದನ.